ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು, ಮಾತೆರೆಗ್ಲ ಹಾಯ್. ಆರ್ ಸಿ ಕ್ರಿಯೇಷನ್ ಮೇರೆಗ್ ಹಾಯ್, ಅಂಜನೆ ಬಾಲಕೃಷ್ಣರಿಗೆ ಹಾಯ್, ಬೊಕ್ಕ ನಮಿತಾ ಪುತ್ರನ್ ಹಾಯ್, ನಮಿತಾ ಆಚಾರ್ಯ ಮೇರೆಗ್ ಹಾಯ್, ಅಮಿತಾ ಅಮಿತಾ ಆಚಾರ್ಯ ಮೇರೆಗ್ ಹಾಯ್, ಮಾತೆರೆ ಮಾತೆರೆಗ್ಲ ಹಾಯ್, ಪೂರ್ಣಿಮಾ ಮೇರೆಗ್ ಹಾಯ್, ಮಾತೆರೆಗ್ಲ ಹಾಯ್ ಪಂದು ಇನಿತ ವೀಡಿಯೋನ್ ಶುರು ಮಲ್ತೊಂದುಲ್ಲೆ. ಎಂಕತ್ತ ವೀಡಿಯೋ ಪಾಡ್ರೆಗ್ ಆವೊಂದುಜ್ಜಿ. ದಾಯೆ ಪಂಡ ಎಂಕ್ಲೆ ಇಲ್ಲದ ಬೇಲೆ ಆವೊಂದುಂಡು. ನಿಕ್ಲೆ ಮುರಾಣಿ ತೋಜ್ಪದಾನೆ. ಅಂಚನೆ ಬೇಲೆ ಆವೊಂದಿತ್ತಿನಟ್ಟ ಹತ್ರ ಧೂಳು, ಮಸ್ತ್ ಧೂಳು ಉಂಡು. ನಿಕ್ಲೆ ಗೊತ್ತುಂಡು, ಒಂಜಿ ಕೋಡಿ ಹಿಡ್ದು ಒಂಜಿ ಕೋಡಿ ಮಲ್ಪುನಡ ನಂಗೆ ಏತ್ ಬಂಗ ಉಂಡುಂದು. ಮುರಾಣಿ ಇತ್ತೆ ಅಡಿಗೆದ ಬೇತೆ ಕೊಡಿತ್ತು ನಲ್ಲ, ಇತ್ತೆ ಮೂನ್ ಮಲ್ತೊಂದುಲ್ಲೆ. ನನ್ನ ಏತ್ ದಿನ ಆಪುನ ಎಂಚ ನಂಗೆ ಗೊತ್ತುಜ್ಜಿ. ಐಕೆ ನಿಕಲ್ನ ಪಂಡದು ಈ ವಿಡಿಯೋ ನೀನು ಇಡೆ ಗುಂತಾವೆ. ಬೊಕ್ಕ ನನ್ನ ಪೂರ ಬೇಲೆ ಆಯ್ನಡು ಬೊಕ್ಕ ವೀಡಿಯೋ ನಿಕ್ಲೆ ಪಾಡುವೆ. ಬೊಕ್ಕ ಇತ್ತ ಒಂಜಿ ದೋಸೆ ಮಲ್ಪುನೆನ್ ತೋಜಾಗ ಅಂದ್ ಸಿಂಪಲ್ ಆದ್ ಆ ರೀತಿ ದೋಸೆ ಮಲ್ಪುನು ಪನ್ನಗ ಎಂಚ ಮಲ್ಪೊಲಿ, ಬೇಗ ಬೇಗ ಆವೊಡು ನಂಕ್, ಜನ ಮಾತ ಇಪ್ಪುನಗ ಒಂಜಿ ಮಲ್ಪೊಡು. ಐಕೋಸ್ಕರ ಮಲ್ಪುನ ಒಂಜಿ ದೋಸೆನ್ ತೋಜ್ಪಾವೆ. ಮಲ್ತಿನ ದೋಸೆ ಏತ್ ಎಡ್ಡೆ ಆತುಂಡುಂದ್ಲ ತೋಜ್ಪಾವೆ. ಅಂಚ ಏತ್ ಎಡ್ಡೆ ಆತುಂಡು, ಏತ್ ಎಡ್ಡೆ ಆಪುಂಡು ಪನ್ಪಿನ ನಿಕ್ಲೆ ತೋಜ್ಪಾವೆ. ಬೊಕ್ಕ ನಿಕ್ಲು ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು. ಮಾತೆರ್ಲ ವೀಡಿಯೋ ಪಾಡ್ದಿಜಿಂದ್ ಬೇಜಾರ್ ಮಲ್ಪೊಡ್ಚಿ. ಬೊಕ್ಕ ಡೈಲಿ ಎಲ್ಲ ಒಂದು ಇಲ್ಲದ ಬೇಲೆ ಪೂರ ಆಯ್ನಂಡ ಬೊಕ್ಕ ಡೈಲಿ ಪಾಡುವೆ ವೀಡಿಯೋ. ಪಾಡೊಡೊಂದುಲ್ಲೆ, ಅಂಚ ಪಾಡುವೆ. ಬೊಕ್ಕ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ. ಅಂಚಂಡ ವೀಡಿಯೋ ತೂಕ ಆತೆ. ನಮ ಇನಿ ಒಂಜಿ ಉರ್ದುದ ದೋಸೆ ಮಲ್ಪುಗ. ಉರ್ದುದ ದೋಸೆ ಮಲ್ಪರೆಗ್ ಇಲ್ಲಿ ಯಾನ್ ಒಂತೆ ಕುರ್ಲರಿ ದೆತೊಂದೆ. ಉಂದು ನಮ್ಮ ಓ ಗೊತ್ತುಂಡೆ, ಉಂದು ನಮ್ಮ ಚರ್ಮರಿ ಮಲ್ಪುನ ಕುರ್ಲರಿ. ಅಂಚಾದ್ ಒಂಚೂರು ಮಂಜೊಲು ಮಂಜೊಲು ಉಂಡು. ಉಂದೆನ್ ಒಂತೆ ನೆನೆಯೆರೆ ದೀಕ. ಇತ್ತೆ ಒಂದು ಅರಿ ನಮ್ಮ ಅರಿ ದೆಕ್ಕುದು ಬೊದ್ಲರೆ ದೀತ. ಉಂದು ಅರಿನ್ ನಮ್ಮತ್ತೆ ಕಡೆವೊಡು. ಈ ಕಡೆದಾನಟ ಒಂಜಿ 10 ನಿಮಿಷ ಅವು ಬೊದ್ಲಡ್. ಇತ್ತೆ ಉಂದು ಅರಿನ್ ನಮ್ಮ ಕಡೆವೊನ್ಗ. ಅರಿ ಕಡೆದಾದ್ ಐತ ಒಟ್ಟಿಗೆ ಆ ಕುರ್ಲರಿಲ್ಲ ದೆಕ್ಕುದು ಕಡೆಕ ನೆಟ್ಟುದಲ ಆತೊಂಜಿ ಧೂಳು ಇಪ್ಪುಜಿ. ಕುರ್ಲರಿಟ್ ತೂಲೆ, ಧೂಳು ಆತಿಜ್ಜಿ, ಎಡ್ಡೆ ಉಂಡು. ಅಂಚಾದ್ ಉಂದು ಬೊದ್ಲಿನಿ ನಮ್ಮ ಒಟ್ಟು ಒಟ್ಟುಗು ಉಂದೆನ್ ಕಡೆಕ. ಅವೆನ್ಲ ಕಡೆವೊಡು, ಉಂದೆನ್ಲ ಕಡೆವೊಡು ಒಂತೆ ಬೊದುಲ್ನಿ. ಇತ್ತೆ ಉಂದೆನ್ ತೂಲೆ, ಉಂದು ನಮ ಒಂಜಿ 5 10 ನಿಮಿಷ ಇಪ್ಪಡ್. ಇತ್ತೆ ಅರಿ ಕಡೆದಾದ್ ಉಂದೆನ್ ಕಡೆಕ. ಇತ್ತೆ ಕಡೆದಾಂಡ್ ನಮ್ಮ. ಕಡೆದು ಒಂತೆ ತೆಲ್ಪು ಮಲ್ತುದು ದೀವೊಂದೆ. ಉಂದೆನ್ ನಮ ಲಾಯ್ಕ್ ಮಲ್ತ್ ಕಲಪೊಡು. ತೂಲೆ, ಇಂಚ ಲಾಯ್ಕ್ ಮಲ್ತುದು ಕಲಪೊಡು. ಮಸ್ತ್ ಶೋಕ್ ಮಲ್ತ್ ನಮ ಕಲತ್ತುಂಡ ಲಾಯ್ಕ್ ಬಂದ ಬರ್ಪುಂಡು. ಮಸ್ತ್ ದಪ್ಪ ಬೋಡುಂದುಜ್ಜಿ. ಪಂಡ ನಮ ನೆಕ್ಕ್ ಉರ್ಪೆಲರಿ ಪಾಡ್ದುಜ, ಖಾಲಿ ಬೊಳಂತರಿಲ ಒಂತೆ ಕುರ್ಲರಿ ಪಾಡ್ದಿನಿ. ಅಂಚಾದ್ ನಮ ಉಂದೆನ್ ಲಾಯ್ಕ್ ಮಲ್ತ್ ಕಲತುದು ದೀಕ. ಇತ್ತೆ ಕಲತುದು ನಮ ದೀಯ. ಉಂದುತ್ತೆ ಮೊನದಾನಿ ಕಾಂಡೆ ತೂಲೆ, ಈ ರೀತಿ ಬಂದ ಬತ್ತುದುಂಡು. ನೆಕ್ಕ್ ಇತ್ತೆ ಪೊಡಿ ಉಪ್ಪು ಪಾಡ್ದು ಸರಿ ಮಿಕ್ಸ್ ಮಲ್ತ. ಮಿಕ್ಸ್ ಮಲ್ತುದು ತೂಲೆ, ಈತ್ ದಪ್ಪ ಉಂಡು. ತೂಲೆ, ಈತ್ ದಪ್ಪ ಇತ್ತುಂಡ ಯಾವುಂಡು. ಉಂದೆನ್ ನಮ್ಮ ಇತ್ತೆ ದೋಸೆ ಮಲ್ಪುಗ. ದೋಸೆ ವಾ ರೀತಿ ಮಲ್ಪುನು ಪಂಡ, ಎಣ್ಣೆ ಪಾಡ್ದು ಮಾಮೂಲಿ ನಮ ಏಪಲ ಮಲ್ಪುಲೆಕನೆ ದೋಸೆ ಮಲ್ಪುನು. ಬಾರಿ ಸ್ಮೂತ್ ಆತುಂಡು, ಬಾರಿ ಶೋಕ್ ಆತುಂಡು. ನೆಕ್ಕ್ ಚಟ್ನಿಲ ಆಪುಂಡು, ಕಜಿಪುಲ ಆಪುಂಡು. ಯಾನ್ ಇನಿ ಬಟಾಟದ ಕಜಿಪು ಮಲ್ತುದೆ. ಅಂಚ ಬಟಾಟದ ಕಜಿಪು ದ ಒಟ್ಟುಗು ಬಾರಿ ಶೋಕ್ ಆಪುಂಡು. ಉಂದು ತೂಲೆ, ಉಂದೆನ್ ಒಂತೆ ನನೊಂಚೂರು ಬಂದ ಪಾಡ್ದು ಉಂದೆನ್ ಇಂಚ ನಮ ಬುಡ್ಪಾಗ ಮಸ್ತ್ ಸ್ಮೂತ್ ಆಪುಂಡು. ಇಂಚ ಮಲ್ತ್ ತೂಲೆ ಒರ, ಮಸ್ತ್ ಸ್ಮೂತ್ ಆಪುಂಡು. ಬೊಕ್ಕ ದಾಲ ಮಸ್ತ್ ಬಂಗಲಜ್ಜಿ. ನಮ ಏಪಲ ಒಂಜಿ ಚರ್ಮುರಿಕ್ ಕುರ್ಲಾರಿ ಮಿನಿ ಕೊನದಿನ ಒಂಜಿ ಚೂರು ಪಾಡ್ಂಡ ಆಂಡ್. ಒರಿಯರಿ ನುಪ್ಪು ಪಾಡುವೆರ್. ನುಪ್ಪು ಪಾಡ್ಂಡಲ ಪಾಡೊಲಿ ಒಂತೆ, ದಿಂಜತ್ತ್, ಒಂತೆ ಪಾಡೊಡು. ಬೊಕ್ಕ ಯಾನ್ ಮಾತ್ರ ಒಂದು ಕುರ್ಲಾರಿ ಪಾಡ್ನಿ. ಇಜಿಡ ನಮ್ಮ ಬಜಿಲ್ಲ ಪಾಡೊಲಿ. ಇನಿ ಮಾತ್ರ ಕುರ್ಲಾರಿ ಪಾಡ್ದು ಮಲ್ತಿನಿ. ನಾನು ಅವರ ಬಜಿಲ್ ಪಾಡ್ದಲ ಮಲ್ತಿನ ತೋಜ್ಪಾಗ. ತೂಲೆ, ಈ ರೀತಿ ಮಸ್ತ್ ಕಣ್ಣ ಓವರ್ ಕಣ್ಣ ಅಂದಾತುಜಿ. ಯಾನ್ ಪಂಡ ಲಾಯ್ಕ್ ಬುಡ್ಪದತೆ. ತೂಲೆ, ಲಾಯ್ಕ್ ಕಾಯಾದೆ. ಒಂದು ಲಾಯ್ಕ್ ಕಾಯ್ದುಂಡು, ಅಡಿ ಮೇಲ್ ಲಾಯ್ಕ್ ಕಾಯ್ದುಂಡು, ಕಣ್ಣಲ ಬೂರ್ದುಂಡು. ತೂಲೆ, ಈ ರೀತಿ ಸ್ಮೂತ್ ಉಂಡು, ಸ್ಪಂಜ್ ದಲ್ಕ ತೂಲೆ. ಇಂಚ ಅಂಚ ಶೋಕ್ ಆತುಂಡು, ಟೇಸ್ಟ್ ಆಪುಂಡು. ತೂಲೆ, ಬಟಾಟದ ಕಜಿಪು, ಚಾ ಬಲೆ, ಚಾ ಪರ್ಕ. ಬಜಿಲ್ ಉಂದು ದೋಸೆ ತಿಂದುದು ಚಾ ಪರ್ಕ, ಚಾ ಪರ್ಕನೆ. ನನ ನಮ ಒಂಚೂರು ಬೇಲೆ ಮಲ್ಪುನೆನ್ ನಿಕ್ಲೆ ತೋಜ್ಪಾಲಂದ್. ಪಿದಾಯ್ಡ್ದ್ ಒಂಜಿ ಕಟ್ಟೆ ಮಿನಿ ಕಟ್ಟುದೆನ್ನ ಮೇಸ್ತ್ರಿ ಕಟ್ಟುದೆರ್. ಇಂಚ ಐಕ್ ಇತ್ತೆ ಆಯೆ ಅವೆನ್ ಫುಲ್ಲು ದಿಂಜಾವರೆಗೋಸ್ಕರ ಮಾತ ದೆತ್ತೊಂದುಲ್ಲೆ. ಅವು ಒಂಚೂರು ನಿಕ್ಲೆಗ್ ಪಿದಾಯ್ದ ಒಂಜಿ ತೋಜ್ಪಾಗ ಪಂಡ್ದ್ ಅಂಚ ಮಲ್ತೊಂದುಲ್ಲೆ. ಮುರಾನಿ ಅಗರ್ದ ತೋಜ್ಪಾಯೆ. ಇನಿ ಒಂಚೂರು ನೆಟೆ ಮಾತ ಬೇಲೆ ಮಲ್ಪುನ. ಉಂದು ಉಲಾಯಿಡ್ದು ತೂಲೆ, ಈ ರೀತಿ ಉಂಡು. ಉಂದು ದುಂಬು ಅಡಿಗೆದ ಕೋಣೆ ಇತ್ತುಂಡು. ಉಂದು ಒಂಜಿ ರೂಮ್ ಇತ್ತುಂಡು. ತೂಲೆ, ಉಂದು ರೂಮು. ಆ ಕಪ್ಪುದ ಟೈಲ್ಸ್ ತೋಜುಂಡು, ಅವು ಅಡಿಗೆದ ರೂಮ್ ಇತ್ತುಂಡು. ಇತ್ತೆ ನನ ನಿಕ್ಲೆಗ್ ಬೊಕ್ಕ ತೋಜ್ಪನಗ ಒವು ಇಂಚಿನ ಗೊತ್ತಾಪುಜತೆ. ಐಕ್ ಉಂದು ತೂಲೆ ಉಂದು ಕೈ ದೆಕ್ಕರೆ ಪೋಪುನ ಅಲ್ಲೆ ಸಿಂಕ್ ತೋಜುಂಡತೆ ಉಂದು ನನ ಅವು ದೈವದ ರೂಮ್ ಆಪುಂಡು ದೈವ ಉಂಡತೆ ಗೊತ್ತುಂಡತೆ ಭೂತೊಲು ಪನ್ಪುನವ ಐಕಲ ಅಕಲ್ನ ರೂಮ್ ಆಪುಂಡು ನನ. ಅಂಚ ಈ ಸರ್ತಿ ಪೂರ ಚೇಂಜಸ್ ಮಲ್ಪುನ ಐಕೋಸ್ಕರನೆ ಒಂಜಿ ಬಾಕಿಲ್ ಬೊಕ ದೈವದ ಚೇಂಜ್ ಮಲ್ಪೊಡುಂದು ದೇವೆರ್ನಲ ಮಂಟಪ ನಿಕ್ಲೆ ಮುನನಿ ತೋಜ್ಪಾದೆ ಉಂದು ಆ ಸೈಡ್ ನಂಕ್ ಪಿದಯಿ ಪೋರೆಗ್ ಒಂಜಿ ಪೋವೊಡತೆ ಅಂಚ ಆ ರೂಮುಡು ಪಿದಯಿ ಪೋರೆಗ್ ಆಪೆದ ಇತ್ತೆ ದುಂಬು ನೆಟ್ಟ್ ಪೋವೊಂದಿತ್ತ ನಮ ನನ ಇತ್ತೆ ಅಂಚಿಡ್ದೆ ಪೋರೆಗ್ ಅವು ಎದುರುದ ಎಂಟ್ರೆನ್ಸ್ ಬಾಕಿಲ್ ಉಂದು ಎದುರುದ ಕಂಡಿ ಉಂದು ತೂಲೆ ನೆಟ ಎದುರು ವಿಡಿಯೋ ತೂಯರೆ ಇಷ್ಟ ಆಂಡ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇಂಚನೆ ಸಪೋರ್ಟ್ ಮಲ್ಪುಲೆ ಅಂದ್ಕೇನೊಂದು ಯಾನ್ ವಿಡಿಯೋ ಉಂತಾವೆ. ಬೊಕ ನನ ಯಾನ್ ಎಕಡ್ ಪಂಡಿನಲ್ಕನೆ ನನ್ನ ಪೂರ ಬೇಲೆ ಆಯ್ನಡ್ ಬೊಕ ಪಾಡ್ವೆ. ಏರ್ಲ ಬೇಜಾರ್ ಮಲ್ಪೊಡ್ಚಿ ಬೊಕ ವಿಡಿಯೋ ತೂಲೆ ಪಂಡ್ ಕೇನೊಂದು ಇನಿತ ವಿಡಿಯೋ ನಿಡೆಗ್ ಮುಗಿಪುವೆ. ನನ ಒಂತೆ ದಿನ ಆದ್ ನಿಕ್ಲೆ ತಿಕ್ಕುವೆ. ಬಾಯ್.